ದುಬೈದ ಸಮಸ್ತ ಕಲಾಭಿಮಾನಿಗಳ ನಮಸ್ಕಾರ. ಯಾನ್ ನಿಕ್ಲನ ದಸ್ಕತ್ ತುಳು ಪಿಕ್ಚರ್ದ ಡೈರೆಕ್ಟರ್ ಅನೀಶ್ ಪೂಜಾರಿ ಬೇಣೂರು. ನಮ್ಮ ತುಳು ಪಿಕ್ಚರ್ನ ದಸ್ಕತ್ನ ಮಲ್ಲ ಮಟ್ಟಡು ದುಬೈದ ಪ್ರೇಕ್ಷಕರಿಗೆ ಎಂದಾದ್ ಕೊಡ್ತಾರೆ. ಐದು ಬೊಕ್ಕ ಒಂಜಾತು ಜನ ರಿವ್ಯೂ ತೂದು ಒಂಜಾತು ಜನ ಇಷ್ಟ ಆದ ನಮ್ಮಲ್ಲ ಈ ದಸ್ಕತ್ನ ತೂವೋಡು ಪಂಡದ ನಮ್ಮಡಕ್ಕೆ ಏನಾಗ ನಮ್ಮ ಶೋ ಒಂಜಿ ಮಲ್ಪಗಂದು ಯೋಚನೆ ಮಲ್ತ ಕೊಡೋರ ಒಂದು ನಮ್ಮ ಮಾರ್ಚ್ 9 ದಸ್ಕತ್ನ ಮಾದರಿಗಳ ತೋಜಾಗ ಕೂಡ ಪನ್ನ ಯೋಚನೆ ಇತ್ತು ಅಂಡ ಆನೆಯೇ ನಮ್ಮ ಇಂಡಿಯಾ ಕ್ರಿಕೆಟ್ ಮ್ಯಾಚ್ ಫೈನಲ್ಗೆ ಎಂಟ್ರಿ ಏನಿರ್ದಾತ್ರ ದುಬೈಡ್ ಮ್ಯಾಚ್ ಇಪ್ಪನಿರ್ದಾತ್ರ ಪ್ರತಿಯೊಬ್ಬರು ಲಾಡೆ ಪೋದು ಸಪೋರ್ಟ್ ಮಲ್ಪಡ ಹಾಕೊಂಡು ಅದಕ್ಕೋಸ್ಕರ ನಮ್ಮ ಮಾರ್ಚ್ 9 ಮಾರ್ಚ್ 14 ತಾರೀಕಿಗೆ ಪೋಸ್ಟ್ಪೋನ್ ಮಲ್ತೊಂದಿಲ್ಲ ಮಾತೆರ್ಲ ತುಳು ಪಿಕ್ಚರ್ ದಸ್ಕತ್ನ ಮಾರ್ಚ್ 14ಗೆ ಬರ್ತದೆ ತೂವೋಲಿ ಎಂಚ ತೂಪನ ಕೇಂದ್ರ ತಿರ್ತರದ ಒಂದು ನಂಬರ್ ಬರ್ಕೊಂಡು ಆ ನಂಬರ್ಗೆ ಕಾಲ್ ಹತ್ತಿನ ಮೆಸೇಜ್ ಮಲ್ತಾರ ನಾನು ನಿಕ್ಲಿಕ್ಕೆ ಟಿಕೆಟ್ ತಿಕ್ಕೊಂಡು ಮಾತೆರ್ಲ ನಮ್ಮ ದಸ್ಕತ್ ಪಿಕ್ಚರ್ದ ಟಿಕೆಟ್ ತೊಲ್ಲೆ ಆಲ್ರೆಡಿ ನಿಕ್ಲಿ ಗೆಂದದರ ದಸ್ಕತ್ನ ಕುಡೋರ ದುಬೈದ ಒಂಜಾತು ಪ್ರೇಕ್ಷಕರು ಬತ್ತದ ದಸ್ಕತ್ನ ತುಯಾರಂದಾಂಡ ಮಲ್ಲ ಮಟ್ಟಡಿಗೆ ಗೆಂದಳು ಮಾತೆರ್ಲ ಗೆಂದಲೆ ಪಂಪನ ಒಂಜಿ ಪ್ರಾರ್ಥನೆ ಮಲ್ತಂದು ಥ್ಯಾಂಕ್ ಯು ಸೊ ಮಚ್.